ಯಾನ ಪನ್ನ ಫುಡ್ಡನ್ನು ಅವೇ ಟೈಮ್ಗೆ ತಿನ್ನೊಂದು ಬಲ್ಲೆ ಇತ್ತಿತೆ ಕ್ವಾಂಟಿಟಿ ಪನ್ನೋದು ತಿನ್ನೊಂದು ಬಲ್ಲೆ ಈ ಫುಡ್ಡನ್ನು 1 ಮಂತ್ ಮುಟ್ಟ ಮಂತ್ದು ತೂಲೆ ಮಂತ್ದು ತೂದಾಯ್ಬೇಕು 1 ಮಂತ್ ಇದ್ಬೇಕು ರಿಸಲ್ಟ್ ತೂಲೆ ಫ್ರೆಂಡ್ಸ್ ನಿಕ್ಲಿಗೆ ಆಶ್ಚರ್ಯ ಮೆಥಡ್ ಪಂಡೆತ ಅವಿನೊಂಜಿ ಫಾಲೋ ಮಂತ್ ತೂಲೆ ಫ್ರೆಂಡ್ಸ್ 1 ಮಂತ್ ತೂಲೆ ಬಕ್ಕ ನಿಕ್ಲ ಫೇವ್ರೇಟ್ ಡ್ರೆಸ್ ಪಾಡ್ಯರ ಆಪ್ನು ಓಕೆ ನಿಕ್ಲಿಗೆ ಫ್ರೆಶ್ ಅದು ಪೆರೆ ಮಸ್ತ್ ಹೆಲ್ಪ್ಫುಲ್ ಆಪ್ ಎಂಕೆ ಫಿಟ್ನೆಸ್ ಆದ ಬಾಡಿ ಎಂಕೆ ಮಸ್ತ್ ಖುಷಿ ಆಪುನು ಸೊ ನಮಗೆ ಐತ ನಾಲೆಜ್ ಇತ್ತು ನಾನು ನಮಗೆ ಇಲ್ಲಡೆ ಜುಂಬಾ ಡಾನ್ಸ್ ಮನ್ಪಲಿ ಇತ್ಯಾನ ಜಸ್ಟ್ ಒಂಜಿ ನಿಕ್ಲಿಗೆ ಒಂಜಿ ಜಸ್ಟ್ ತೂಪವೇನು ಟ್ರಯಲ್ ತೂಪವೇನು ಜುಂಬಾ ಪಂಡ ಮ್ಯೂಸಿಕ್ ಹಾಯ್ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ನಿಕ್ಲು ತಮ್ನೇಲ್ಡ್ ಗೆಸ್ ಮಂತುದು ಪರ್ ದಾದ ಟಾಪಿಕ್ ಪಣ್ಣದು ಓಕೆ ನಿಕ್ಲ ಗೆಸ್ ಸರಿಯಾದೇ ಉಂಡು ದಾದಂದು ಪನ್ನಗ ವಿದಿನ್ 1 ಮಂತ್ ನಿಕ್ಲಿಗೆ 7 to 8 kg ಮುಟ್ಟ ವೆಯ್ಟ್ ಲಾಸ್ ಮನ್ಪೊಲಿ ಅವು ಎಂಚ ಪಣ್ಣದು ಇನಿತ ವೀಡಿಯೋಡೆ ಅನ್ನು ನಿಕ್ಲಿಗೆ ಎಕ್ಸ್ಪ್ಲೇನ್ ಮಂತದು ತೂಪವೇನು ಓಕೆ ಸೊ ಸುರುಕಾದ ನಿಕ್ಲು ಆಯ್ನಾತ್ ಸಾಲ್ಟನ್ನು ಕಮ್ಮಿ ಮನ್ಪೊಲಿ ತಿನ್ಪುನ ದೇಪಂಡ ಸಾಲ್ಟಡ್ ಮಸ್ತ್ ಕೊಲೆಸ್ಟ್ರಾಲ್ ಉಪ್ಪುಂಡು ಮಸ್ತ್ ಫ್ಯಾಟ್ ಬರ್ಪುಂಡು ಸಾಲ್ಟನ್ನು ತಿನ್ಪುನ ಆಯ್ನಾತ್ ಕಮ್ಮಿ ಮನ್ಪಲಿ ಒಂತೆ ಪಾಡ್ಲೆ ರುಚಿಗೆ ತಕ್ಕ ಪಡ್ನ ಒಂಚೂರು ಪಾಡ್ಲೆ ಕೆಲದಕ್ಲಿಗೆ ಮಸ್ತ್ ಪಾಡ್ನ ಅಭ್ಯಾಸ ಉಪ್ಪುನ ಯಾನ್ಲ ಮಸ್ತ್ ಯೂಸ್ ಮಂತೊಂದಿತ್ತು ಸಾಲ್ಟ್ ಸೊ ಪ್ರತಿ ಒಂಜಿ ಕುಕಿಂಗ್ ಮನ್ಪುನಾಗ ಐಕೊಂತೆ ಸಾಲ್ಟ್ ಕಮ್ಮಿ ಪಾಡ್ಲಿ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ನಿಕುಲು ಡ್ರೈ ಚಪಾತಿ ದೇತೊಲ್ನೆ ವಿದೌಟ್ ಆಯಿಲ್ ಪಾಡ ಅಂದಿನ ಒಂದು ಡ್ರೈ ಚಪಾತಿ ದೇತೊಲ್ನೆ ರಡ್ಡ್ ದೇತೊಲ್ನೆ ಹೆವಿ ಜಾಸ್ತಿ ತಿನ್ನೋಚಿ ರಡ್ಡ್ ದೇತೊಲ್ನೆ ಚಪಾತಿ ಐಕ್ ನಿಕ್ಲೆ ಬೋಡಿ ತಿನ್ನ ಇಷ್ಟದ ದಾದಾಣಲ್ಲ ಗ್ರೇವಿ ಪಾಡ್ದು ಉಣ್ ಮನ್ಪೊಲಿ ಆಂಡ ಐಕ್ ಆಯಿಲ್ ಬಕ್ಕ ಸಾಲ್ಟ್ ಅಂತೆ ಕಮ್ಮಿ ಪಾಡ್ದು ಯೂಸ್ ಮನ್ಪೊಲಿ ಐಡ್ದಕ್ಕ 11 o'clock ಅನ್ನಾಗ ಇತ್ತೆ ಸಮ್ಮರ್ ಸೀಸನ್ ಸೊ ಫ್ರೂಟ್ಸ್ ಮಸ್ತ್ ತಿಕ್ಕೊಂಡು ವಾಟರ್ಮೆಲನ್ ಉಪ್ಪುಂಡು ಪಪಾಯ ಉಪ್ಪುಂಡು ಅಂಚೆ ಪೂರ ನಿಕ್ಲಿಗೆ 11 ಗಂಟೆಗೆ ಕೂಡ ಬಡಾಯರ ಸ್ಟಾರ್ಟ್ ಆಪುಂಡು ಅಪ್ಪಗ ನಿಕ್ಕುಲು ಯಾನು ಎನ್ನ 11 ಗಂಟೆದ ಫ್ರೂಟ್ಸ್ ಒಂದು ಪಪಾಯ ತಿನ್ಪೇನು ಸ್ಕಿನ್ಗ್ಲ ಮಸ್ತ್ ಎಡ್ಡೆ ಹೆಲ್ದಿಲ್ಲ ಒಂದು ಅಂಚದು 11 ಗಂಟೆ ಅನ್ನಗ ನಿಕುಲು ಅವೇನು ದೇತೊನ್ನೆ ಐಡ್ದಕ್ಕ ನಮ್ಮ ಬಾಡಿಗೆ 4 ಲೀಟರ್ ದಾತು ನೀರು ಅವಶ್ಯಕತೆ ಉಪ್ಪುಂಡು ದೇಪಣ್ಣ ಮಸ್ತ್ ಜನಕುಲು ನೀರು ಮಸ್ತ್ ಕಮ್ಮಿ ಬರ್ಪುಂಡು ಆಯ್ನಾತ್ ನೀರು ಪರ್ನಲ್ಲ ನಿಕ್ಲ ಕೊಲೆಸ್ಟ್ರಾಲ್ ಪೂರ ಅವು ಸ್ವೆಟ್ ಅದು ಪೋಪುಂಡು ಐಕೋಸ್ಕರ ಎಕ್ಸಸೈಸ್ ದಾದ ಮನ್ಪುಡಂದ್ಲ ಪನ್ಪೇನ್ ನಿಕ್ಲಿಗೆ ಸೊ ನಿಕುಲು 11 ಗಂಟೆ ಅನ್ನಗ ಆ ಪಪಾಯ ಈಜಿನಂಡ ವಾಟರ್ಮೆಲನ್ ಓವಾಂಡೊಂಜಿ ಫ್ರೂಟ್ಸನ್ನು ಯೂಸ್ ಮನ್ಪೊಲಿ ಐಡ್ದ ಬಕ್ಕ ನಿಕ್ಲು ಡೈಜೆಸ್ಟ್ ಆಯ್ರ ಜೀರದ ದುಮುನನಿ ಜೀರನ್ನು ನೀರಿಡು ಪಾಡ್ದಿ ಓಡು ಮನದಾನಿ ಅವು ಒಂಥರ ಬ್ರೌನ್ ಕಲರ್ ಅದು ಬರ್ಪುಂಡು ಅವು ನೀರೆಲ್ಲ ಆಯ್ನಾತ್ ಪರ್ನ ಮಸ್ತ್ ದೇಪಣ್ಣ ಒಂದು ಜೀರಾ ನೀರು ನಮ್ಮ ಡೈಜೆಸ್ಟಿಗೆ ಮಸ್ತ್ ಯೂಸ್ಫುಲ್ ಅದು ಉಪ್ಪುಂಡು ಸೊ ನಿಕ್ಲು ಜೀರಾ ನೀರನ್ನ ಪರೋಲಿ ಕೆಲದಕ್ಲಿ ನೀರು ಬರ್ದು ಬಾಂತೆ ಬರ್ಪುಂಡು ಮಸ್ತ್ ನೀರು ಪರ್ನಲ್ಲ ಅಪ್ಪಗ ನಿಕ್ಲು ಜೀರಾ ಜ್ಯೂಸನ್ನ ಪರೋಲಿ ಐದಕ್ಕೆ ಮಧ್ಯಾಹ್ನ ಅದು ನಿಕುಲು ಲೈಟೆಡ್ ಫುಡ್ ಮನ್ಪುಲಿ ದೇಪಣ್ಣ ಹೆವಿ ಯಾ ಫಾರ್ ಎಕ್ಸಾಂಪಲ್ ಎನ್ನನೆ ಯಾನ್ ದೇಪಣ್ಣ ಯಾನ್ ದುಂಬು ಫುಡ್ಡಿ ಮಸ್ತ್ ತಿನ್ಪುನು ನಿಕ್ಲಿಗೆ ವೀಡಿಯೋಡು ತೂಪವೆ ಯಾನು ಬಿರಿಯಾನಿ ಪೂರ ತಿನ್ಪುನು ಆ್ಯಕ್ಚುಲಿ ಯಾನ್ ಬಿರಿಯಾನಿ ಪೂರ ಆತು ತಿನ್ಪುಜಾನು ದೇಪಣ್ಣ ಯಾನು ಫುಡ್ ಕಂಟ್ರೋಲ್ ಮಂತಂದಿರಲೆ ಅವು ದಯಾಗ ರೀಸನ್ ಅಂದಿಲ್ಲ ಪನ್ಪೇನು ದೇಪಣ್ಣ ಎನ್ನ ಹೆವಿ ಬಾಡಿ ಇತ್ತು ಹೆವಿ ಬಾಡಿ ಇಪ್ಪುನಾಗ ಇಂಕ ಮಸ್ತ್ ಪಣ್ಣ ಮಸ್ತ್ ಎಫೆಕ್ಟ್ ಅವನಿತ್ತು ಬ್ರೀದಿಂಗ್ ಪ್ರಾಬ್ಲಮ್ ಇತ್ತು ಇಂಕು ಮಸ್ತ್ ಪಂಡ ಮಸ್ತ್ ಟಯರ್ಡ್ ಆಪುನು ಬಾಡಿ ಹೆವಿ ಇತ್ತು ಎನ್ನ ಶೋಲ್ಡರ್ ಪೂರ ನಿಕ್ಲಿಗೆ ಎನ್ನ ಪ್ರೀವಿಯಸ್ ವೀಡಿಯೋಸ್ ತೂಲೆ ಶೋಲ್ಡರ್ ಪೂರ ಮಸ್ತ್ ಒಂದು ಅದು ಕೆಕ್ಕಿಲ್ ಪೂರ ಇಂಚ ಮುರುಕುದಿಲ್ಲ ಇತ್ತನು ಸೊ ಯಾನು ಬಾಕಿದಕ್ಲೇನು ಇಂಪ್ರೆಷನ್ ಮನ್ಪರತ್ತೆ ಎಂಕಿ ಯಾನು ಎನ್ನ ಬಾಡಿ ಫಿಟ್ನೆಸ್ ಬೋಡಾಂಡ ಯಾನು ಎನ್ನ ಆರೋಗ್ಯದ ಬಗ್ಗೆ ಗಮನ ಕೊರಡು ಆ ಗಮನ ಕೊರಡಾಂಡ ನಮ್ಮ ಆ ಫುಡ್ದ ಮಿತ್ತಲ ಅಂಚೆನೆ ಕಂಟ್ರೋಲ್ ಬೋಡು ನಮಕು ಒಟ್ಟಾಸಿ ತಿಂದನೆಲ್ಲ ಬಾಡಿ ಹೆವಿ ಒಂದು ಬರ್ಪುಂಡು ಫಸ್ಟ್ ಏನು ಜಿಮ್ ಪೋಂದಿತ್ತೇನು ಜಿಮ್ಗೆ ಪೋದು ಅಲ್ಪ ಒಂತೆ ಎಡ್ಡೆ ಕಂಟ್ರೋಲ್ ಬತ್ತದಿತ್ತು ನೈಡ್ದಕ್ಕ ಕೂಡ ಮಿಡ್ಲಿಡ್ ಅಂತೆ ಬುಡಿಯೆ ಕೂಡ ಹೆವಿ ಆಪುಂಡು ಬಾಡಿ ಪಂಡ ಅಲ್ಪ ಈಕ್ವಿಪ್ಮೆಂಟ್ಸ್ ಪೂರ ದೆತೊನ್ನಾಗ ಅಲ್ಪ ನಮ್ಮ ಬಾಡಿ ಪೂರ ನೆಟಿ ಪೂರ ಎಡ್ಡೆ ಒಂದು ಬರ್ಪುಂಡು ಶೋಲ್ಡರ್ ಪೂರ ಬ್ರಾಡ್ ಆಪುಂಡು ಅಂಚೆನೆ ನಮ್ಮ ಟಮ್ಮಿಲ್ಲ ಅಂತೆ ಫ್ಲ್ಯಾಟ್ ಆಪುಂಡು ಐಟ್ ಎಕ್ಸಸೈಸ್ಡ್ ಬಟ್ ನಮಕ್ ಯಾನ್ ಅಲ್ಪಡ್ದು ಇಂಚಿ ಶಿಫ್ಟ್ ಆಯ್ಬಕ್ಕ ಯಾನ್ ಇತ್ತೆ ಇಲ್ಲಡೆ ಮಂತೊಂದಿಲ್ಲ ಜುಂಬಾ ಪಂಡದು ನಿಕ್ಲು ಮಸ್ತ್ ಜನ ಕೇಂದುಪ್ಪರು ಜುಂಬಾ ಪಂಡ ಒಂಜಿ ಮ್ಯೂಸಿಕ್ ಪಾಡ್ದು ನಿಕ್ಲಿಗೆ ಇಷ್ಟ ಬತ್ತಿನ ಪ್ರಕಾರ ನಿಕ್ಲಿ ಡಾನ್ಸ್ ಮನ್ಪುನು ಅವು ನಿಕ್ಲಿಗೆ ಪಂಡದು 1 hour ಟೈಮ್ ದಿಲೆ ಫ್ರೆಂಡ್ಸ್ ದಯಪಂಡ ಒಂಜಿ ಕೆಲದಕ್ಕಲು ಮದ್ಮೆ ಬಕ್ಕ ಕಣ್ಣನಿ ಜೋಕುಲು ಅಡಿಗೆ ಇತೇ ಲೈಫ್ ಒಂದೇನ್ವೇರು ನಿಕ್ಲಿಗೆ ಪಂಡದು 1 hour ನಿಕ್ಲಿಗೆ ಟೈಮ್ ಸ್ಪೆಂಡ್ ಮನ್ಪುಲಿ ಮೆಡಿಟೇಷನ್ ಮನ್ಪುಲಿ ಮೆಡಿಟೇಷನ್ ಮಂತದ ಬಕ್ಕ ಜುಂಬಾ ಪಂಡ ನಿಕ್ಲಿಗೆ ಮ್ಯೂಸಿಕ್ ಪಾಡ್ದು ಎನಿ ಡಾನ್ಸಸ್ ಮನ್ಪುಲಿ ಐಟ್ ನಿಕ್ಲಿಗೆ ಬೆನಿಫಿಟ್ಸ್ ದಾದಂದು ಪನ್ನಗ ಬಾಡಿ ಮಸ್ತ್ ಸ್ವೆಟ್ ಅದು ಬೋಪುಂಡು ಮಸ್ತ್ ಬೆಗರ್ದು ಬೋಪುಂಡು ನಿಕ್ಲ ಬಾಡಿ ಏತ್ ಬೆಗರ್ದು ಪೋಣು ತುಲಿ ಆತ್ ಕೊಲೆಸ್ಟ್ರಾಲ್ ಪೋನು ಪುನು ರೆಡ್ಯೂಸ್ ಆವಂದು ಪುಂಡು ಸೊ ನಿಕ್ಕುಲು 1 ಗಂಟೆ ನಿಕ್ಲಿಗೋಸ್ಕರ ಟೈಮ್ ಸ್ಪೆಂಡ್ ಮನ್ಪುಲಿ ಫ್ರೆಂಡ್ಸ್ ದೇಪಂಡ
ತುಲೆ ಅಡಿಗೆ ಜೋಕುಲು ಕಣ್ಣನಿ ಇಂಚೆ ಪೂರ ಪಂಡದ ಐತನೇ ಉಂದೆಟ್ಟು ನಮ್ಮ ಬಾಡಿದ ಮಿತ್ತು ನಮಕ್ ಕೇರ್ ಮನ್ಪೆರ ನಮ್ಮ ನೆಗ್ಲೆಕ್ಟ್ ಮನ್ಪುವ ಅಂಚಾದುಪ್ಪನಾಗ ನಮ್ಮ ಮಿತ್ತೇ ನಮಕ್ ಬಾಡಿಗೆ ಎಫೆಕ್ಟ್ ಬರ್ಪುನು ಎಂಕೆ ಮಸ್ತ್ ಬ್ರೀದಿಂಗ್ ಪ್ರಾಬ್ಲಮ್ ಇತ್ತು ಮಸ್ತ್ ಹೆವಿ ಬಾಡಿ ಒಂದು ಅದು ಬಕ್ಕ ಐಡ್ದಕ್ಕ ನಿಕ್ಲ ವೆಯ್ಟ್ ಲಾಸ್ ಫುಡ್ ಕಂಟ್ರೋಲ್ ಮನ್ತಿ ಬಕ್ಕ ನಿಕ್ಲಿಗೆ ಮಸ್ತ್ ವೆಯ್ಟ್ ಲಾಸ್ ಆಪುನು ನಿಕ್ಲೆಗೆ ರಿಲೀಫ್ ಆಪುನು ಬಾಡಿ ಮಸ್ತ್ ರಿಲೀಫ್ ಆಪುನು ಅಂಚದುಪ್ಪನಾಗ ಮಧ್ಯಾಹ್ನದ ಫುಡ್ ಪನ್ಪೆ ದಾದ ಪಂಡದು ಒಂತೆ ರೈಸ್ ದೆತ್ತಲ್ಲ ವೈಟ್ ರೈಸ್ ಒಂತೆ ಕೊಲೆಸ್ಟ್ರಾಲ್ ಕಮ್ಮಿ ಇಪ್ಪುನು ಕೆಲದ ವೈಟ್ ರೈಸ್ ದೆತ್ತೊನಲ್ಲಿ ಆಂಡ ಕೆಲದಕ್ಕೆ ಬಾಯ್ಲ್ಡ್ ರೈಸ್ ದೆತ್ತೊಂಡಲ್ಲ ಒಂತೆ ದೆತ್ತೊನ್ನೆ ಫುಡ್ ಕ್ವಾಂಟಿಟಿ ಒಂತೆ ಕಮ್ಮಿ ಮನ್ಪುಲೆ ಬಕ್ಕ ಒಂದು ಬಾಯ್ಲ್ಡ್ ಎಗ್ ತಿನ್ನೆ ಎಗ್ದ ಉಲ್ಲೈದ ಎಲ್ಲೋ ಕಲರ್ ತಿನ್ನೋಚಿ ಖಾಲಿ ವೈಟ್ ಮಾತ್ರ ತಿನ್ನೆ ಐಡ್ದಕ್ಕ ಲೈಟ್ಡ್ ಮಧ್ಯಾಹ್ನದ ಆಫ್ಟರ್ನೂನ್ ಲಂಚ್ ಆಂಡು ಐಡ್ದಕ್ಕ ಈವ್ನಿಂಗ್ ಗ್ರೀನ್ ಟೀ ಪರ್ಲಿ ಗ್ರೀನ್ ಟೀ ಇಡ್ಲ ಮಸ್ತ್ ವೆಯ್ಟ್ ಲಾಸ್ ಆಪುನು ಗ್ರೀನ್ ಟೀ ಪರ್ಲಿ ಇತ್ತೆ ಅನ್ನ ಈವ್ನಿಂಗ್ ಸ್ನ್ಯಾಕ್ಸ್ ದಾದ ದೇತ ನೋಡೋನು ಪನ್ಪೆ ನಿಕ್ಲೆಗ್ ಮೊಳಕೆ ಬೈದಿನ ಕಾಳು ದೇತೊನ್ನೆ ಬೈಯದ ಪುರ್ತು ಒಂಜಿ ಬೌಲುಡು ನಿಲಿಕ್ಕೆ ದೇಪಣ್ಣ ಕತ್ತಲೆ ಮುಟ್ಟ ನಿಕ್ಲೆಗ್ ಅವೇನೆ ತಿಂದಿನ ನಿಕ್ಲೆಗ್ ಕತ್ತಲೆ ಮುಟ್ಟ ಬಡವ ಆಪುಜಿ ಮೊಳಕೆ ಬೈದಿನ ಕಾಳು ಪಂಡ ನಿಕ್ಲೆಗ್ ಪದೆಂಗಿ ಮೊಳಕೆ ಬತ್ತದ ಪುನದ ಅವು ಪಾಡೊಲಿ ಬಕ್ಕ ಐಕ್ ಕಡ್ಲೆ ಮೊಳಕೆ ಬತ್ತದ ಪುನ ಅವೇನು ಪಾಡೊಲಿ ಬಕ್ಕ ಮೆಂತೆಲ ಮುಂಗೆ ಬತ್ತದು ಉಪ್ಪುಂಡು ಮೊಳಕೆ ಬತ್ತದು ಉಪ್ಪುಂಡು ಅವು ನಿಕ್ಲೆಗ್ ಕುಜಲ್ಗೆ ಬಾರಿ ಪಂಡ ಬಾರಿ ಎಡ್ಡೆ ಕುಜಲ್ ಗ್ರೋತ್ ಆಪುಂಡು ಬಕ್ಕ ಎಲ್ಲಿಯ ಟೀನೇಜ್ ದಕ್ಲಿಗೆ ಕುಜಲ್ ಬೇಗ ಬೊಲ್ದಾಪುಂಡು ಬಾಲನರೆಪುಂಡು ಅವು ತಡೆಗಟ್ಟುಂಡು ಒಂದಿನ ತಿನ್ನ ಅವು ಮೊಳಕೆ ಬೈದ್ರೆ ಅವು ಇಂಚೆ ತಿಂಡ ಅವು ಕೈಪೆಪ್ಪುಂಡು ಆಣ ಮೊಳಕೆ ಬತ್ತ ನಾವು ಸ್ವೀಟ್ ಆಪುಂಡು ಮೆಂತೆ ಸೊ ಈತ ಪೂರ ಗ್ರೈನ್ಸ್ ಪೂರ ಗ್ರೈನ್ಸ್ ಮೊಳಕೆ ಬೈದಿನೊಂಡು ಅವೇನೊಂಜಿ ಬಯ್ಯ ಒಂಜಿ ಬೌಲುಡು ನಿಕ್ಲ ಬಂಜಿಗೆ ಏತುಬೋಡು ಆತ ಕ್ವಾಂಟಿಟಿ ತೂದು ಐಕೊಂತೆ ನಿಂಬು ಪಾಡ್ದು ಬಯ್ಯದ ಪೊಡ್ತುದು ತಿನ್ಲೆ ದೆತೊನ್ಲೆ ಐಕೊಂತೆ ಸ್ವೀಟ್ ಬರ್ರೆ ದಾಳಿಂಬೆದ ಬೀಜನ ಪಾಡ್ಲೆ ಎಡ್ಡೆ ಟೇಸ್ಟಿ ಅದು ಬರ್ಪುಣವು ಒಂದೇನು ಬಯ್ಯದ ಪೊರ್ತು ದೆತೊನ್ಲೆ ನಿಕ್ಕುಲು ಬಕ್ಕೊಂಜಿ ಡಯಟಿಂಗ್ ಫುಡ್ ಫಾಲೋ ಮನ್ಪುನ ಒಂಜಿ ಗಮನ ಜೀವಡು ದಾದಂದ ಪನ್ನಗ ಮಿಡ್ಲಿ ತಿನ್ನಿಯರ್ನೇ ಬಲ್ಲಿ ತಿಂದು ನಾಡ ಕೂಡ ವೆಯ್ಟ್ ಗೇನ್ ಆಪುಂಡು ಲಾಸ್ ಆಪುಜಿ ಗೇನ್ ಆಪುಂಡು ಕೂಡ ಹೆವಿ ಆಪುಂಡು ಬಾಡಿ ಯಾನ ಪನ್ನ ಫುಡ್ಡನ್ನು ಅವೇ ಟೈಮ್ಗೆ ತಿನ್ನೊಂದು ಬಲ್ಲೆ ಇತ್ತಿತೆ ಕ್ವಾಂಟಿಟಿ ಪನ್ನದು ತಿನ್ನೊಂದು ಬಲ್ಲೆ ಈ ಫುಡ್ಡನ್ನು 1 ಮಂತ್ ಮುಟ್ಟ ಮಂತದ್ದು ತೂಲೆ ಮಂತದ್ದು ತೂದಾಯ್ಬಕ್ಕ 1 ಮಂತ್ ಬಕ್ಕ ರಿಸಲ್ಟ್ ತೂಲೆ ಫ್ರೆಂಡ್ಸ್ ನಿಕ್ಲಿಗೆ ಆಶ್ಚರ್ಯ ಆಪುಂಡು ಐಡ್ದಕ್ಕ ನೈಟ್ದ ಫುಡ್ ಲಂಚೇನೆ ನೈಟ್ ರೈಸ್ದ ಬದಲು ಚಪಾತಿ ತಿನ್ನೆ ಅವಲ ಡ್ರೈ ಚಪಾತಿ ತಿನ್ನೆ ಚಪಾತಿಗೆ ಐಕು ಸಲಾಡ್ ದೆತ್ತ ಕುಕುಂಬರ್ದ ಸಲಾಡ್ ಅವಲ ಮಸ್ತ್ ವೆಯ್ಟ್ ಲಾಸಿಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಕುಕುಂಬರ್ ಸೊ ನಿಕ್ಕುಲು ಕುಕುಂಬರ್ನ ಐತೊಟ್ಟಿಗೆ ಸಲಾಡ್ ದೊಟ್ಟಿ ಒಂದು ಮನ್ಪೋಲಿ ಅತ್ತು ನಾಡ ಚಟ್ಪಟ ಮಸಾಲ ಮಂತುದಲ್ಲ ಪಂಡ ಚಟ್ಪಟ ಪಂಡ ನಿಕ್ಲಿಗೆ ಮಸ್ತ್ ಆಯಿಲ್ ಪಾಡ್ದತ್ತು ಐಕ್ ಕೆಲವು ಪೆಪ್ಪರ್ ಪೌಡರ ಪೂರ ಪಾಡ್ದು ನೈಟ್ ಹೌದೇತೋನಲ್ಲಿ ಅಂಚ ಬಕ್ಕ ನೀರ್ದ ಕ್ವಾಂಟಿಟಿಲ ಮಸ್ತ್ ಪರುಡು ನಿಕ್ಕುಲು ದಿನೊಟ್ಟು 8 ಲೀಟರ್ ಒಂದು ಕ್ವಾಂಟಿಟಿ ಇಪ್ಪುಂಡು 4 ಲೀಟರ್ ಯಾನ್ ಪರ್ಪುನೆ ನನ್ನ ಬಾಡಿಗೆ ಸೊ ನಿಕ್ಕುಲು ನೀರುಲ ಆಯ್ನಾತ್ ಪರ್ಲೆ ಐಟಲ ನಿಕ್ಲಿಗೆ ಕೊಲೆಸ್ಟ್ರಾಲ್ ಆಯ್ನಾತ್ ರೆಡ್ಯೂಸ್ ಆಪುಂಡು ಲಾಸ್ ಆಪುಂಡು ಬಕ್ಕ ಇಡೀ ದಿನ ನಿಕ್ಲಿಗೆ ಫ್ರೆಶ್ ಅದು ಪೆರೆ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು ದೇಪಂಡ ಮಸ್ತ್ ಹೆವಿ ಇತ್ತು ನನ್ನ ಬಾಡಿ ನಮಕ್ ಜೆಪ್ಪುಗ ಲೇಸಿನೆಸ್ ಮಸ್ತ್ ಉಪ್ಪುಂಡು ಬಕ್ಕ ಆಫ್ಟರ್ನೂನ್ ಹೌಸ್ ವೈಫ್ ನಕ್ಲು ಮಧ್ಯಾಹ್ನ ಜೆಪ್ಪುನ ಬದಲು ಓವಾಣಲು ಒಂಜಿ ಆ್ಯಕ್ಟಿವಿಟೀಸ್ ಇಡು ಒಂದು ಇಲ್ಲಿ ಸಪೋಸ್ ನಿಕ್ಲು ಗಾರ್ಡನಿಂಗ್ ಮಂತೊಂದಿತ್ತು ನಾಡ ಐಟ್ ಪೂತದೈಕ್ ನಡ್ಪುನನ ಐಕ್ ಆರೈಕೆ ಮನ್ಪುನನ ಅತ್ತ ನನ್ನ ಸ್ಟೋರೀಸ್ ಓದು ನನ್ನ ಕೆಲದಕ್ಲಿ ಸ್ಟೋರೀಸ್ ಬುಕ್ ಓದುನ ಹ್ಯಾಬಿಟ್ ಉಪ್ಪುನ ಅಂಚಪುರ ಮನ್ಪುಲಿ ಮಧ್ಯಾಹ್ನ ಜೆತ್ತನಲ್ಲ ವೆಯ್ಟ್ ಗೇನ್ ಆಪುಂಡು ಸೊ ಅಂಚಾದ ಉಪ್ಪನಾಗ ಆಯ್ನಾತ್ ನಿಕ್ಲ ಹೆಲ್ತ್ದ ಬಗ್ಗೆ ಮಸ್ತ್ ಕೇರ್ ದೆತ್ತೊನ್ಲೆ ಫ್ರೆಂಡ್ಸ್ ದೇಪಂಡ ನಮ್ಮ ಹೆವಿ ಬಾಡಿ ಆಂಡ ಪ್ರತಿ ಒಂಜಿಲ ಶುಗರ್ BP ಕೊಲೆಸ್ಟ್ರಾಲ್ ಒಂದು ಪೂರ ಉತ್ಪತ್ತಿ ಒಂದು ಪೋಪುಂಡು ಬಾಡಿಡು ಸೊ ನಮ್ಮ ನಮ್ಮ ಹೆಲ್ತ್ದ ಬಗ್ಗೆ ಕೇರ್ಫುಲ್ ಅದು ಉಪ್ಪೋತುಲಿ ಆತ ನಮಕ್ ಬೆನಿಫಿಟ್ಸ್ ಉಂಡು ನಮಕ್ಕೆ ಬಾಕಿದಕ್ಲಿಗೆ ಇಂಪ್ರೆಷನ್ ಹತ್ತು ನಮಕ್ ನಮ್ಮನೆ ಒಂಜಿ ಆ್ಯಕ್ಟಿವಿಟೀಸ್ ಅದು ಆತು ಫ್ರೆಶ್ ಅದು ಉಪ್ಪುವ ಎನ್ನ ಪ್ರೀವಿಯಸ್ ವೀಡಿಯೋಸ್ ಇಡ್ತುಲೆ ಏತು ಫ್ಯಾಟ್ ಇತ್ತೆ ಅಂದು ಒಂದು ಚಬ್ಬಿ ಚೀಕ್ಸ್ ಈತ್ ಮಲ್ಲ ಚೀಕ್ಸ್ ಬಕ್ಕ ಒಂದು ಕೆತ್ತಿಲ್ ಪುರ ಎನ್ನ ಮುರ್ಕುದಿತ್ತನು ಇತ್ತೆ ಎಂಕೆ ಫಿಟ್ನೆಸ್ ಆದ ಬಾಡಿ ಎಂಕೆ ಮಸ್ತ್ ಖುಷಿ ಆಪುನು ಸೊ ನಮಕ್ ಐತ ನಾಲೆಜ್ ಇತ್ತು ನಮಕ್ ಇಲ್ಲಡೆ ಜುಂಬಾ ಡಾನ್ಸ್ ಮನ್ಪಲಿ ಇತ್ತೆ ಜಸ್ಟ್ ಒಂಜಿ ನಿಕ್ಲಿಗೊಂಜಿ ಜಸ್ಟ್ ತೂಪವೇನು ಟ್ರಯಲ್ ತೂಪವೇನು ಜುಂಬಾ ಪಂಡ ಮ್ಯೂಸಿಕ್
ಪನ್ನ ನಿಕ್ಲ ಬಾಡಿ ಆಯ್ನಾತ್ 1 ಗಂಟೆ ದಿಲಿ ಟೈಮ್ ದಿಲಿ ಡಾನ್ಸ್ ಮನ್ಪುಲಿ ಓಣಲ ಅವು ಒಂದು ಸ್ಟೆಪ್ ಅಂದತ್ತು ಒಟ್ರಾಸಿ ಒಂಜಿ ಮ್ಯೂಸಿಕ್ ಪಾಡ್ದು ಡಾನ್ಸ್ ಮಲ್ಪುಣಿ ಐಟ್ ಆಯ್ನಾತ್ ಸ್ವೆಟ್ ಪೋಪುಂಡು ಬೆಗರು ಪೋಪುಂಡು ಜತ್ತದು ಪೋಪುಂಡು ಐಟ್ ನಿಕ್ಲಿಗೆ ಆಯ್ನಾತ್ ವೆಯ್ಟ್ ಲಾಸ್ ಆಯ್ರೆ ಮಸ್ತ್ ಬೆನಿಫಿಟ್ ಆಪುಂಡು ಫಸ್ಟ್ ನಿಕ್ಲು ಈ ಟೆಕ್ನಿಕ್ ಮನ್ಪುನ ಹಿಡ್ದುಂಬು ನಿಕ್ಲ ವೆಯ್ಟ್ ತೂಲೆ ಐಡ್ ಬಕ್ಕ ಆಫ್ಟರ್ 1 ಮಂತ್ ಹಿಡ್ದು ಕೂಡ ವೆಯ್ಟ್ ತೂಲೆ ವೆಯ್ಟ್ ನಿಕ್ಲಿಗೆ ಏತ್ ಲಾಸ್ ಆತನು ಅವು ಪೂರ ಐಟ್ ಚೇಂಜಸ್ ಗೊತ್ತಾಪುಂಡು ಫ್ರೆಂಡ್ಸ್ ಬಕ್ಕೊಂಜಿ ಮೇಯ್ನ್ ಪೊಂಜೋಲೆನ ಸಮಸ್ಯೆ ಬಂದಾಗ ಬಂಜಿಡ್ ಮಾಸಪ್ಪುಂಡು ಮಲ್ಲ ಬಂಜಿ ಇಪ್ಪುಂಡು ಎನ್ನಲ ಇತ್ತನು ಇತ್ತೆ ತಗೋನು ಬರೋನು ದೇಪಂಡ ಈ ಫುಡ್ ಡಯಟಿಂಗ್ ಒಟ್ಟಿಗೆ ನಮ್ಮ ಬಂಜಿಗಳ ಮೇಯ್ನ್ ಇಂಪಾರ್ಟೆನ್ಸ್ ಕೊರೋಡು ದೇಪಂಡ ಬಂಜಿ ಈತ್ ಮಲ್ಲ ಡುಬ್ಬ ಎತ್ತದು ಜೀವ ಸಪುರ ಇತ್ತನ ಅವಲ ಬಕ್ಕ ಗಲೀಜು ದೋಜುಂಡು ಅಂಚದು ಈ ಫುಡ್ ಡಯಟಿಂಗ್ ಒಟ್ಟಿಗೆ ಬಂಜಿಗಳ ಎಕ್ಸಸೈಸ್ ಕೊರ್ಲಿ ಒಂದು ಬಕ್ಕ ಫುಡ್ ಕಂಟ್ರೋಲ್ ಉಡ್ಲ ನಮ್ಗೆ ಆಯ್ನಾತ್ ಟಮ್ಮಿ ಒಂತೆ ಫ್ಯಾಟ್ ಅಂತೆ ಕಮ್ಮಿ ಆಪುಂಡು ದೇಪಂಡ ಡುಬ್ಬ ಬಂಜಿತ್ತನ ಅವಲ ಒಂತೆ ರೆಡ್ಯೂಸ್ ಆದು ಅಂತೆ ಫ್ಲ್ಯಾಟ್ಗೆ ಬರ್ಪುಂಡು ಎನ್ನೆಲ್ಲ ಮಸ್ತ್ ಇತ್ತು ಬಂಜಿ ಒಂದು ಸರ್ವೇ ಸಾಮಾನ್ಯ ಆಫ್ಟರ್ ಡೆಲಿವರಿ ಪೂರೆನೆಲ್ಲ ಬಂಜಿಡ್ ಮಾಸ ಬರ್ಪುಂಡೆ ಬಕ್ಕ ಫುಡ್ ಕಂಟ್ರೋಲ್ಡ್ ಅವೇನ ಕಂಟ್ರೋಲ್ಗೆ ಕನೋಲಿ ಆಯ್ನಾತ್ ಶುಗರ್ ಅವಾಯ್ಡ್ ಮನ್ಪುಲಿ ಶುಗರ್ ಅಂತೆ ಕಮ್ಮಿ ಯೂಸ್ ಮನ್ಪುಲಿ ಶುಗರ್ ಫ್ರೀಲ ಯೂಸ್ ಮನ್ಪುಲಿ ನಿಕ್ಲೆಗ್ ಬಕ್ಕ ಶುಗರ್ ಚಾಟ್ ಮಸ್ತ್ ಚಾಟ್ ಶುಗರ್ ಪಾಡ್ನಕ್ಲು ಅವೇನಂತೆ ಕಮ್ಮಿ ಮನ್ಪುಲಿ ಆಯ್ನಾತು ಅಂತೆ ಚಪ್ಪೆ ತಿನ್ರೆ ಸ್ಟಾರ್ಟ್ ಮನ್ಪುಲಿ ಒಂತೆ ಸ್ಲಿಮ್ ಆವಡಾಂಡ ಬಕ್ಕ ಸಾಲ್ಟ್ ಕಮ್ಮಿ ಮನ್ಪುಲಿ ಸಾಲ್ಟ್ ಇಡ್ಲ ಮಸ್ತ್ ಫ್ಯಾಟ್ ಬರ್ಪುಂಡು ಬಂಜಿ ಇಡ್ಲ ಮಸ್ತ್ ಮಾಸ ಬರ್ಪುಂಡು ತೋರ ಬಂಜಿ ಮೇಯ್ನ್ ಹೈಲೈಟ್ಸ್ ಆಪಿನಿ ಪುಂಜೋಲ್ನ ಬಂಜಿ ಅಂಚದುಪ್ಪುನಾಗ ಪೂರೆನಲ್ಲ ಸಮಸ್ಯೆ ఉంది ಬಂಜಿಡ್ ಮಾಸ ಉಪ್ಪುಂಡು ಪಂಡದು ಸೊ ನಮ್ಮ ಫುಡ್ ಡಯಟಿಂಗ್ ಮನ್ಪುನಾಗ ಆ ಬಂಜಿಲ ತನ್ನಾತಿಗೆ ಫ್ಲ್ಯಾಟ್ ಒಂದು ಬರ್ಪುಂಡು ಪೊಟೇಟೊ ಅವಾಯ್ಡ್ ಮನ್ಪುಲಿ ಪೊಟೇಟೊಡ್ಲ ಗ್ಯಾಸ್ಟ್ರಿಕ್ ತಲಕ ಬರ್ಪುಂಡು ಗ್ಯಾಸ್ಟ್ರಿಕ್ ಇತ್ತನಾಂಡ ಬಂಜಿಡ್ ಒಂದು ಬರ್ಪುಣೆ ಉಬ್ಬೆರ್ದು ಉಪ್ಪುಂಡು ಅಂಚದುಪ್ಪುನಾಗ ಆಯ್ನಾತು ಪೊಟೇಟೊ ಅಂತೆ ಕಮ್ಮಿ ಯೂಸ್ ಮನ್ಪುಲಿ ಸೊ ಈತು ಪೂರ ಡಯಟಿಂಗ್ ಒಂದು ನಮ್ಮ ಫಾಲೋ ಮನ್ಪುನಾಗ ಆಟೋಮೆಟಿಕ್ ಬೆಲ್ಲಿ ಫ್ಯಾಟ್ ಎಲ್ಲ ಒಂತೆ ಕಮ್ಮಿ ಒಂದು ಬರ್ಪುಂಡು ರೆಡ್ಯೂಸ್ ಒಂದು ಬರ್ಪುಂಡು ಒಂದೇನು ಮೇಯ್ನ್ ಗಮನದಿಲ್ಲ ಫ್ರೆಂಡ್ಸ್ ಬಕ್ಕೊಂಜಿ ಕುಡೊಂಜಿ ಮೇಯ್ನ್ ವಿಷಯ ದಾದಂದು ಬಣ್ಣ ಕೆಲದಕ್ಲಿಗೆ ಕಂಟಿನ್ಯೂಸ್ ಡಯಟ್ ಬೊಡ್ಚಿಂದು ಅನ್ಪುನಕ್ಲಿಗೆ ಒಂಜಿ ಕೆಲದಕ್ಲಿ ಡ್ರೆಸ್ ಅಕ್ಲ ಫೇವ್ರೆಟ್ ಡ್ರೆಸ್ ದೆತ್ತುದುಪ್ಪಿರು ಆಂಡ ಫ್ಯಾಟ್ ಅದಕ್ಲಿಗೆ ಪಾಡ್ಯರ ಆಪುಜಿ 100 ಆಪುಜಿ ಅಂಚಿನಕ್ಲಿಗೆ ಅವು ಡ್ರೆಸ್ ಪಾಡೋಣ ಒಂಜಿ ಫಂಕ್ಷನ್ ಪೋಯರಪ್ಪುಂಡು ಒಂಜಿ ಎಡ್ಡೆ ಡ್ರೆಸ್ ದೆತ್ತುದುಪ್ಪಿರು ಅವು 100 ಆಪುಜಿ ತೋರಾದು ಅಪಗಲ ಹಾಕಲು 1 ಮಂತ್ ಈ ಟ್ರಯಲ್ ಮಂತ್ ತೂಲೆ ನಿಕುಲು ಫುಡ್ ಕಂಟ್ರೋಲ್ ಮಂತ್ ತೂಲೆ ಬಕ್ಕ ನಿಕ್ಲ ಫೇವ್ರೆಟ್ ಡ್ರೆಸ್ ಎಲ್ಲ ನಿಕ್ಲೆಗೆ ಪಾಡ್ಯರ ಆಪುಂಡು ಓಕೆ ಕಂಟಿನ್ಯೂಸ್ ಬೊಡ್ಚಿಂದ ಆಂಡಲ್ಲ ಡಯಟಿಂಗ್ ಇಂಕ್ಲೆಗೆ ಕಂಟಿನ್ಯೂಸ್ ಬೊಡ್ಚಿ ಈ ಮಂತ್ ಮಾತ್ರ ಯಾವು ಡ್ರೆಸ್ ಪಾಡ್ರೆ ತಕ್ಕ ಆಂಡ ಯಾವು ಪನ್ಪುನಕ್ಲೆಗ್ಲ ಈ ಒಂಜಿ ಅನ್ ಮೆಥಡ್ ಪಂಡೆತ ಅವಿನೊಂಜಿ ಫಾಲೋ ಮಂತ್ ತೂಲೆ ಫ್ರೆಂಡ್ಸ್ 1 ಮಂತ್ ತೂಲೆ ಬಕ್ಕ ನಿಕ್ಲ ಫೇವ್ರೆಟ್ ಡ್ರೆಸ್ ಪಾಡ್ಯರ ಆಪುಂಡು ಓಕೆ ಸೊ ಇನಿಯೇ ನಿಕುಲು ಸ್ಟಾರ್ಟ್ ಮನ್ಪುಲೆ ಓಕೆ ಎನ್ನ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪೋಚಿ ಓಕೆ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.